Hello friends, good morning. Welcome back to my YouTube channel. ಎಂಚೊಲ್ಲರು ಪೂರ ಸೌಖ್ಯಂದೇನು ಎಂಚನೆ ನಾನು ಹುಷಾರಿಲ್ಲ ಇತ್ತ ಗಂಟೆ ಮುಲ್ಪ ಪತ್ತ ಒಂದು ಬತ್ತಂಡು ಆನ್ಲೈನ್ ಅಂತ ಆರ್ಡರ್ ಪುರ ಮಂತಿತ್ತ ಮುಲ್ಪ ಟೇಕ್ಔಟ್ ಒಂದು ಬರ್ಪುಣ ಆನ್ಲೈನ್ ಪುರ ಅಂಚ ಆರ್ಡರ್ ಬರೋನುಂಡಿತ್ತೆ ಬೇಗನೆ ಬತ್ತೀರಿ ಒಂಜಿ ಮಧ್ಯಾಹ್ನ 2 ಗಂಟೆ ಪುರ ಆಪುನು ಬಣ್ಣಗ 10 ಗಂಟೆ ಬತ್ತೀರು ಒಂಜಿ ಟಿವಿ ಸ್ಟ್ಯಾಂಡ್ ಬೊಕ್ಕೊಂಜಿ ಶೂ ಸ್ಟ್ಯಾಂಡ್ ಬೊಕ್ಕೊಂಜಿ ಸ್ಟೋರೇಜ್ ಪ್ರತಿ ಬಾತ್ರೂಮ್ ಅವೆಕ್ಕೊಂಜಿ ತೆತ್ತೊಂದಿ ಮುಲ್ಪ ಟೇಕಲೊಟ್ಟು ಪೂರ ಲಾಯ್ಕ್ ಇಪ್ಪುಂಡು ಅಂಕಲ ಟೇಕಲೊಟ್ಟೆ ಆರ್ಡರ್ ಮನ್ಪುಣು ಹೋಮ್ ಡೆಲಿವರಿ ಕೊರ್ಪೇರು ಕಾಣತ್ತದು 2-3 ದಿನ ಬರ್ಪುಣು ಆರ್ಡರ್ ಮಂತದ್ದು ಮಂಜಿ ಟಿವಿ ಸ್ಟ್ಯಾಂಡ್ ಇತ್ತು ಅವೇನು ಚೇಂಜ್ ಮಂತನ ಕಿನ್ನಿ ಅದೇ ತನಕ ಅಂದು ಟಿವಿ ಸ್ಟ್ಯಾಂಡ್ ಅದು ಕೂಡ ಮಲ್ಲ ಥಿಂಗ್ಸ್ ಇತ್ತು ಮಲ್ಲ ಗಾಯ್ಟ್ ಬತ್ತ ಬರ್ತೀರಿ ದುಂಬಿತ್ತನ ಇಲ್ಲಡ್ ಪುರಾಣ ಎಂಕ್ಲೆಗೆ ಇಂಚೆ ತುಯ್ಯರ ಹಾಪಿತ್ತುಜಿ ಅವು ತಿರ್ತಿತ್ತನ ಕೊಂಚ ಸೈಟ್ ಇತ್ತನದ ಮುಲ್ಪಾಂಡ ತೊಲೆ ರೋಡ್ ಮಿತ್ತು ತೊಂಡ ರೋಡ್ ಪುರ ಲಾಯ್ಕ್ ತೋಜುಂಡು ಗಾಡಿಯಲ್ಲಿ ಪುರ ಪೋಂದಿಪ್ಪುಂಡು ಇವನ್ ಎಂಕ್ಲ ಕಿಚನ್ಗ್ಲ ತೋಜುಂಡು ನಾನು ತೋಜವೆ ತಲೆ ಮುಲ್ಪಾಡ್ಲ ತೋಜುಂಡು ನಾನು ಆಟಿಲ್ ಪುರ ಮಂತೊಂದು ಮುಲ್ಪನೆ ಗಾಡಿ ಪುರ ಪೋಂದಿಪ್ಪುಣದು ತೋಂದು ಆಟಿಲ್ ಮಲ್ಪನೆ ಟೈಮ್ ಪಾಸ್ ಆಪುಂಡು You should have put some tea, prepared tea there. Bye. Bye. Thank you. Okay. I appreciate it. Okay, cool. Alright. Thank you very much. Chaps. Thank you. Unboxing ಮಾಡ್ತೊಳ್ಳಿ ಒಂದು ಶೂ ಸ್ಟ್ಯಾಂಡ್ ಫಿಕ್ಸ್ ಮಾಡ್ಕೊಡು ಪೂರ ಈಸಿ ತುಕ ತೆಪ್ಪಳು ಪೂರ ಸೈಡ್ ದಿದೆ ಇತ್ತೇನೆ ಅನ್ಬಾಕ್ಸಿಂಗ್ ಪುರ ಮಾಲ್ತದ ಸೆಟ್ ಮಾಂದೇಕಂದು ಆಲ್ರೆಡಿ ಇಲ್ಲು ಪುರ ಸೆಟ್ ಆತಜಿ ಒಂತೆ ಸೆಟ್ ಆತನ ಕಿಚನ್ ಪುರ ಚೂರು ಆತಂಡು ಅಂಚ ಒಂದೆಲ್ಲ ಒಟ್ಟು ಪುರ ಮಾಂತರ ಒಟ್ಟು ಮುಗಿಪ್ಪುಣು ಬೇಡ ಅಂದು ಒಂದು ಲಾಸ್ಟಿಗೆ ಕೊರ್ಬದಕ್ಕ ಇಂಚ ಕೊಡ್ತಿರತ್ತ ಲಾಸ್ಟಿಗೆ ಈ ಟೈಪ್ ಬರ್ತೀನಿ ಇಂಚ ಅಂಚೆ ದಕ್ಕೊಡ್ಚು ಬಾಬಾ నేను ఫిక్స్ వన్ పెరిగి ఉండి కలిసా అంతే అవి షెల్ఫ్ అనుకున్నాడు డాడీ ಫೈನಲ್ ರಿಸಲ್ಟ್ ತಲೆ ಇಂಚಾನ್ ಫಿಕ್ಸ್ ಪ್ರಮಾಂತಿ ಬಕ್ಕ ಸ್ಟ್ರಾಂಗ್ ಉಂಡು ಮಾತ್ರ ಎಲ್ಲ ಫಿಕ್ಸ್ ಅಂಚನೆ ಹೊಂದ್ಕೊಡ ಇಲ್ಲು
ಸೆಟ್ ಮಾಂತ ಆತಜಿ ಸೆಟ್ ಮಾಂತ ಒಂದು ಆತೆ ಒಂದೊಂದೇ ಸೆಟ್ ಆಗ್ತದೆ ಫಸ್ಟಿಗೆ ಸೆಟ್ ಮಂದಿ ಈಸಿ ಮಿಂಚ ಮಾಡ್ಬೋದು ನೆಟ್ಟು ವೆಜಿಟೇಬಲ್ಸ್ ಬೊಕ್ಕ ಬಾತ್ರೂಮ್ ಕ್ಲೀನರ್ ಪ್ರತಿ ಹೊಳಿತಿಟ್ಟು ಮಲ್ಟಿಪರ್ಪಸ್ ಒಂದು ಟಿವಿ ಸ್ಟ್ಯಾಂಡ್ ಸೀಸರ್ ಕೊಡತ್ತೆ ಕೊರ್ಲೆ ರೆಡಿ ಕೊಡು ಟಿವಿ ಸ್ಟ್ಯಾಂಡ್ ಕ್ವಾಲಿಟಿ ಮಸ್ತ್ ಲಾಯ್ಕೊಂಡು ಟೇಕಲೋಟ್ ಕ್ವಾಲಿಟಿ ಪೂರ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಮುಲ್ಪ ಅಂಚ ಎಂಕಲ ಒಂದು ಮೂಜಿಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಡ್ಡೆ ಲಾಯ್ಕ್ ಬತ್ತೀನಿ ಒಂದು ಸ್ಟೂ ಸ್ಟ್ಯಾಂಡ್ ಮಸ್ತ್ ಸ್ಟ್ರಾಂಗ್ ಉಂಡು నేను ಪೂರ ಫಿಕ್ಸ್ ಮಾನ್ ತಾಂಡಿತ್ತೆ ಇನಿ ಮಧ್ಯಾಹ್ನ ಮನಸ್ಸಿಗೆ ಮಟನ್ ಕರಿ ಮಾಂತಂದಿರ್ಲೆ ಮಟನ್ ಕಣತ್ತಿನ ಇತ್ತಂದು ಅಂಚ ಅವೇನೇನಿ ಮನ್ಪಕಂದು ಅಂಚ ಮಟನ್ ಬೇಯ್ಪತ್ತಲ ಆತನು ಮಟನ್ ಬೇಯ್ಪನಿಗೆ ಉಪ್ಪು ಬೊಕ್ಕ ಚೂರು ಮಂಜಲ್ ಪೊಡಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಚೂರು ಆಯಿಲ್ ಬೊಕ್ಕ ಪಲಾವ್ ಎಲೆ ಬೊಕ್ಕ ಒಂದು ಚೆಕ್ಕೆ ಈತ ಪಾಡ್ದು ಪೂರ ಬೇಯ್ಪವೆ ಒಗ್ಗರಣೆ ಎಲ್ಲ ರೆಡಿ ಆತಂಡು ನಾನು ಅದೇನು ಬೈಪೈನ ಮಟನ್ ಪಾಡ್ನ ಉಂಡು ಬೊಕ್ಕ ಮಸಾಲಾಗೆ ನಾನು ಇಂಡಿಯರ್ದು ಕೆಲವು ಮಸಾಲ ಪೂರ ಪಾತ ಬರ್ತದೆ ಇವನ್ ಮಟನ್ ಮಸಾಲ ಎಲ್ಲ ಕಾಣತ್ತದೆ ಅವೇನೇ ಪಾಡ್ನು ಈಗ ನಾವೈತೆ ಎಕ್ಸ್ಪೈರಿ ಡೇಟ್ ಪೂರ ಮುಗಿಯೊಂದು ಬರ್ತದೆ ಅಂಚ ಆ ಮಸಾಲಾನ ಯೂಸ್ ಮಾಡ್ತೀನಿ ಮಟನ್ ಕರಿ ಅಂತಂದ್ರಲೆ ಈ ಸಲ ಇಂಡಿಯರ್ದು ಬಂದಾಗ ಕೆಲವು ಮಸಾಲ ಪೂರ ಪಾತ ಬರ್ತದೆ ಚಿಕನ್ ಮಸಾಲ ಬೊಕ್ಕ ಫಿಶ್ ಮಸಾಲ ಅಂಚನೆ ಮಟನ್ ಮಸಾಲ ಪೂರ ಅಂಚ ಇತ್ತ ಡೈಲಿ ಜಾಸ್ತಿ ಅವೇನೇ ಯೂಸ್ ಮಾಡ್ಪುಣು ಈಗ ನಾವು ಹಾಳಾದು ಹೋಗ್ಪುಣದು ಅವಕ್ಕೋಸ್ಕರ ಅಂಚ ಮಸಾಲ ಪೌಡರ್ ಪೂರ ಇತ್ತನ ಈಸಿ ಆಪುಣು ಬೇಗ ಆಪುಣು ಕರಿ ಪ್ರಮ ಅಂತದ್ದು ಇತ್ತ ಎನ್ನ ಮಟನ್ ಕರಿ ಆವೊಂದು ಬತ್ತುಂಡು ಅಂಚ ಬೇಯ್ಪದಿ ಇತ್ತನತ ಆಲ್ರೆಡಿ ಅಂಚ ಇತ್ತ ನನ್ನ ಪೌಡರ್ ಪಾಡ್ನ ಉಂಡು ಅಂಚ ಇತ್ತೆ ಮಟನ್ ಕರಿ ಅಂತದ್ದು ಒಕ್ಕ ಬೇಗ ಒಣಸ್ ಮನ್ಪೊಡು ಇನಿ ಮಟನ್ ಚೂರು ಡ್ರೈ ಮಂತೆ ಮಸ್ತ್ ನೀರು ಮಂತಜಿ ಸುಕ್ಕ ಸುಕ್ಕನ್ನ ಲಾಯ್ಕಪ್ನು ಮನಸ್ಸು ತೊಟ್ಟುಗು ಅಂಚ ಇನಿ ಸಿಂಪಲ್ ಮಟನ್ ಕರಿಲ ನೊಪ್ಪುಳ ಅಂಚ ಸರಿ ನಾನು ಮನಸ್ಸು ಮಂತೆ ಏನು ಬುಕ್ಕ ತಿಕ್ವೆ ಬಾಯ್ ವನಸ್ಸು ಪುರ ಆತತೆ ಚೂರು ಜೆತ್ತದಿತ್ತೆ ಲಕ್ಕಿನಾತೆ ಸ್ಕೂಲ್ ಟಂಡ ಐಶುಗು ಪುರ ಜೆಪ್ಪೋವೆರು ವನಸ್ಸು ಪುರ ಆದ್ ಮುಳಿತೆ ರಜೆ ಅಲ್ಲ ತಂಚಾಲೆಗೆ ವನಸ್ಸು ಪುರ ಆತ ಚೂರು ಜೆಪ್ಪವೆ ಚಲಿಯಾಪು ನೀರಿಗೆ ಚಲಿಯಾಪು ಯಾಳ ಐಶುಲ ಮುಲ್ಪಕ್ಕಳು ಒಂದಪ್ಪಿದೆ ಯಾಳು ಗಾಡಿ ಹೋಗಿ ನೀನು ಕೌಂಟ್ ಮಂತ್ ತೊಂದ್ರಲ್ಲ ಏನು ಅಲ್ಲ ಟೈಮ್ ಪಾಸ್ ಆವಡತ ಇವಕ್ಕೋಸ್ಕರ ಒಂಜಿ ರೌಂಡ್ ವಾಕ್ ಮಲ್ತು ಬತ್ತ ಮುಲ್ಪ ಬಿದ್ದಾಯ್ಕೊಳ್ಳು ಅಂತ ಇತ್ತೆ ಅಲೆತಲೆ ತೋಜಿ ಒಂದು ಚಾಯ್ ಆತ ಮಿತ್ತು ಕೌಂಟ್ ಹೋಲ್ತೊಂದುಲ್ಲಳು ಅಬ್ಬಬ್ಬ ಏತು ಗಾಡಿ ಪೊಂಡಿತ್ತೆ ಏತು ಪೊಂಡು 3 ಪೊಂಡು ಅಲ್ಲೇ ಬರ್ತೀನಿ ಹಾಂ ಸರಿ ಕೇಳಲಿಕ್ಕೆ ಎಲ್ಲ ಆಗುತ್ತೆ ಅನ್ಕೊಂಡು
ಬಯ್ಯಾಗ ಚಾಗ ಚಟ್ಟಮಟ ಅಂತಂದುಲ್ಲೆ ಚಾಲ ದೀತು ನಿಂಚಿಗೆ ಚಳಿಕ್ಕಿಂಚ ಬೆಚ್ಚ ಬೆಚ್ಚ ಏನು ಅಂಡಳಿತ್ರ ಲಾಯ್ಕಪ್ನ ಅವಕ್ಕೋಸ್ಕರ ನೀನು ಚಟ್ಟಮಟೆ ಮಂತನ ಜಾತೆ ನಿತ್ತ ವಿಡಿಯೋ ನೀಡೆಗೆ ಏನು ಮಾಡ್ಪೆ ನಿಕ್ಲಿಗೆ ನಿತ್ತ ವಿಡಿಯೋ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮಾಡ್ಪ್ಲೆ ಅಂಚನೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪೇರ ಮರಪೋಚಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ